ನಿಗಳ್ಳ ಬಂದಿತ್ತದ ಅದನ್ನಾಗ ನೆಕ್ಸ್ಟ್ ವಿಡಿಯೋ ಡ್ಯಾನ್ ಪನ್ಪೆ ನಿಗಳಿಗೂ ದಾಯಿಗ್ಯಾನ ಸುಮಾರು ದಿನ ವಿಡಿಯೋ ಮಲ್ದಿಜ್ಜಿ. ಹಾಯ್ ನಮಸ್ತೆ ಮಾತೆರೆಗ್ಲ ಮಂಜುಳಾ ಲವ್ ಫ್ರಮ್ ತುಳುನಾಡು ಯೂಟ್ಯೂಬ್ ಚಾನಲ್ಗೆ ಮಾತೆರೆಗ್ಲ ಸ್ವಾಗತ. ಖಾಲಿ ಒಂಜಿ ಗ್ಲಾಯ್ಕ್ ಕೇಪುಳ್ಳದ ಕೇಕ್ ಇಚ್ಚಿ ಇನಿ ಪುಂಡಿ ಕೇಕ್ ಉಂದೇ ಕೇಕ್ ಇಂದೆ ಹ್ಯಾಪಿ ಬರ್ಡೇ ಅಂದು ಸತ್ಯ ಅಲ್ಲ ಆವತಿ ಅಮ್ಮ ಸಾನ್ನಿಧ್ಯನ ಪುಂಡಿದಲ್ಲಿ ಅಂದು ಸಾನ್ನಿಧ್ಯ ಬಂದೆ ಎಲ್ಲ ಬೇಟೆ ಜನ ಉಳ್ದಿರ ಸಾನ್ನಿಧ್ಯನ ಪುಂಡಿ ಅನ್ಪೆ ಕೂಡ ಯಾವ ಮಾಲ್ದಿ ಅನ್ಬೋದು ಯಾವ ಕಾಂಡೆ ನನ್ನ ಒಂಜಿ ಮಲ್ಪ ಎಲ್ಲ ಪುಂಡಿಲೆ ಶೇಪ್ ಇತ್ತು ಶೇಪ್ ಔಟ್ ಆಯ್ತು ತಗೊಂಡು ಹ್ಯಾಪಿ ಬರ್ಡೇ. ಥ್ಯಾಂಕ್ ಯು. ಇದ್ರ ಬರ್ಡೇನೆ ಇಜ್ಜದೆ ಇನ್ನಿದು ಈಗ ಬರೇ ಪಾರಂಡ ಈಕದು ಈಗ ಎಡ್ಡೆ ಹೊಸದ ಡ್ರೆಸ್ ಪಾಡ್ರೆದು ಗೆಪ್ಪಲೆ ಡ್ರೆಸ್ ಎಂಚ ಉಂಟುಲೆ ಎಲ್ಲ ಫ್ಯಾಷನ್ ಶೋ ಉಂಡು ಎಲ್ಲೆಲ್ಲ ಏಪನ ಗೊತ್ತಜ್ಜಿ ಆನಿ ಅವೇನೆ ಪಾಡು ಗೆಪ್ಪಲೆಗೆ ಗೆಪ್ಪಲೆ ವೈಟ್ ಪ್ಯಾಂಟ್ ಹತ್ತೆ ವೈಟ್ ಹತ್ತಂತರ ವೆನಿಲಾ ಪಿಸ್ತಾ ಕಲರ್ ಹತ್ತಲೆ ಪ್ಯಾಂಟ್ ಹಿಡಿಕಿಸಿ ಉಂಡು ಸೈಡ್ ಗೊತ್ತಾಗುತ್ತವು ಎನ್ನ ಪ್ಯಾಂಟ್ ಹಿಡಿಕಿಸಿ ಉಂಡು ಹೆಂಕುಲಿತ್ತೆ ಕಟೀಲ್ಗೆ ಬಿದಾಡನಲ್ಲ ಕಟೀಲ್ ದೇವಸ್ಥಾನಕ್ಕೆ ಬಿದಾಡ್ದ ನನ್ನ ಹೋಪಿನಿ ಆಯ್ವಲ್ಲಿ
ಕಟೀಲ್ ದೇವಸ್ಥಾನ ಸೀರೆ ತುಲೆ ಸೀರೆ ಹೊಸತು ಫಸ್ಟ್ ಟೈಮ್ ತುತ್ತುನು ಬೊಕ ಸೀರೆದ ಮೆದಲೆ ಬಿಡ್ತೆ ಸೀರೆದ ಒಂದು ಏನೇ ಕುಚ್ಚುಂಡತಿ ಅವು ಯಾನೆ ಪಾಡ್ದಿನಿ ಅಂಚ ಒಂಥರ ಹ್ಯಾಪಿ ಸೀರೆ ಹೊಸತ್ ಆಂಡ ಐಕ್ ಕಾಂಬಿನೇಷನ್ ಅದೊಂಜಿ ಬ್ಲೌಸನು ಗೆತ್ತೊಂದು ಪೊಲ್ಲೋಡ ನೆನ್ನೆ ಇತ್ತೆ ಆಂಡ ಆತಚ್ಚ ಐಕ್ ಇತ್ತಿನ ಬ್ಲೌಸನ್ನೇ ಪಾಡ್ದು ಒಂದು ಕಾಂಬಿನೇಷನ್ ಎಡ್ಡುಂಡೆ ಆರ್ ದಾಲ ಒನ್ಪಿನ ಇಜ್ಜಿ ಮಾರೆ ಅವಂದು ಲೇಟ್ ಆಗಿ ನೀರು ಹಿಡ್ದತೆ VIP ಅನ್ ಇನ್ನು ಎಂಕನೇರ ಇನ್ನು ಕಾಲ್ಪುರ ಎಲ್ಲ ಗೆಪ್ಪರನ್ ಮಾರೆ ಫಸ್ಟ್ ಚಪ್ಪಲ್ ತಿರ್ತಿಲ್ಲ ದುವಿ ಇಲ್ಲಡು ಇತ್ತೀನಿ 553 ಇತ್ತ ಗಾಡಿ ಅಭಿರಾಧಿ ಇರತ್ತೆ ಬಂಡ ಪೇಂಟೆಡ್ಗೆ ತಂದೆ ನಮ್ಮ ಏಪಲ್ಲ ರಾತ್ರಿ ಹೋಗ್ತೀನಿ ಗೊತ್ತುಂಟ ಮತ್ತೆ ನಲ್ಲ ಡೈಲಾಗ್ ಮೇನ ಮಂಟೇಡು ಕಾಫಿ ಹಾಕು ಮಾತ್ರ ಒಪ್ಪಿಂದ ಇಡು ನಮ್ಮ ಏಪಲ್ಲ ಬಯ್ಯಡು ಹೋಗ್ತೀನತ್ತ ಅಂಚ ಗೊತ್ತಾಪೋಜಿ ಕಲ್ಲಿನ ಮಂಟಪ ಅಸ್ತರಜಮನ್ ಭಾವಂ ವಾರುಣಶಂಸ್ಯ ಭಾವಂ ಅಂಕಲ್ ಪೋನಾಗ ಆತದ ರಶ್ ಇತ್ತು ಜಾರಾಮಡು ಲೈ ಪೋಯ ಇತ್ತೆದ ಲೈನ್ ತುಲೆ ಪಿದೈಡೆ ಲೈನ್ ಒಂತಾರೆ ಸುರುಮಲ್ದಿರು ಮಸ್ತ್ ಸಭೆ ಬತ್ತಲು ಅಂಚ ಇಂಕಲು ಪೋದು ಇಂಕಲ್ಲ ಮತಾತು ಪಿದೆ ಬತ್ತ ಮನಸ್ಸು ಬರ ಮಲ್ತದು ಅಂಚ ಕಟೀಲ್ ದಪ್ಪನ ದರ್ಶನ ಅಂತೂ ಬಾರಿ ಲಾಯಕ ತಿಕ್ಕೊಂಡು ದುವಿನ ಮೋನೆ ತುಲೆ ಏತು ತೆಲಿಕೆತ್ತನು ಬರ್ನಗ ತುಲೆ ಮೋನೆ ಬಾಪದಿನಿ ದಾಯ ಗೊತ್ತುಂಡಿ ದಾಯ ಪಂಡ ದುವಿಕ ಗೊಬ್ಬನೆಗೆ ಕೊಡ್ತುಜಿ ಐಕ್ ದುವಿಕ ಎಂತು ಪೋಯಿನಲ್ ಪೊಂಜೊಂಜಿ ಗೊಬ್ಬನ ಬೋಡು ಇಲ್ಲ ಬರ್ನಗ ಆಯ್ತು ಶೇಪ್ ಔಟ್ ಎಂಕಲು ಮೂಲ ಐಸ್ ಕ್ರೀಮ್ ತಿನ್ನಿ ಮೂಲೆ ಹಣ್ಣು ಕಾಯಿ ಬುಡ್ನಿ ಅಂಚ ಕೂಡ ಪಿರವತ್ತದ ಹಣ್ಣು ಕಾಯಿನ ಪಸಂದ್ ಪೋಯ ದಾದನ ಹಣ್ಣು ಕಾಯಿ ಮೂಲೆ ಎತ್ತಂಡು ಅಂಚ ಅಲ್ತದ್ದು ಸೀದಾ ಕಿಣಿಗೊಳಿ ಪೋದು ಕೇಕನ್ನ ಕಂಡಿರು ಅಂಚ ಕೇಕ್ಗೆ ತನ್ನ ರೆಗಿಡಿಗೆ ರಿಬ್ಬನ್ ಬಲೂನ್ಸ್ ತಡೆ ಬತ್ತ ಸೆಕೆಂಡ್ ದಾನ್ ಎತ್ತಲೆಕ್ಕ ಒಂಚೂರು ಉಂಟು ರಿಬ್ಬನ್ಸ್ ಬಲೂನ್ ನೀರ್ದ ಬಾಟ್ಲಿಗೆ ಅಂದ್ರೆ ಎಡ್ಡೆತ್ತು
ಕೇಕ್ ಅಂದ್ರೆ ಎಂಕಲ್ ಜಪ್ಪನ್ ಬರ್ಚಿ ಬಂದಿರಿ ಜೋಕುಲು ಇದು ವಿಂಡತಿ ಕಿರಿ ಕಿರಿ ಅನ್ಕೊಂಡು ಜಾಸ್ತಿ ಹಾಕೊಂಡು ಅಂಚ ಅದು ಬರ್ಚಿ ಬಂದಿರಿ ಅದು ಯಾತಿಂತಲು ಕೆಂಪಾತಿ ದುಂಬು ಏನಂತ ಬರ್ನಾಗ ಪನವಲಿ ಬಾಚದಾಬು ಪನ ಬೈ ಒಂಜಿ ನೀರು ತಿರೋಡ್ದಿ ಪೂಜಾರ ಒಲ್ದಿ ಓಡು ಹೈಟ್ ಬತ್ತೊಂಬ ಸಾಲಿ ವಾಟರ್ ಕೋಲ್ಡ್ ಕನ್ಲೆ 1 ಲೀಟರ್ ಉಂಡೆ ಏ ಉಂದಾ ಒಂದೆ ಮಾರ ಇದನ್ನ ಮೆಲ್ಟ್ ಮಲ್ಪೊಡ್ಚಿ ಬೇಗ ಮೆಲ್ಟ್ ಆಪನ್ಗೆ ಕೇಕ್ ಸಾನ್ನಿಧ್ಯ ಕೈಟ್ ಬತ್ತೊಂದು ಅಂತೂ ಇಂತೂ ಸೆಕೆಕ್ ಬೋದು ಬತ್ತ ಅಂಚನೆ ಇಲ್ಲ ಬತ್ತ ಸಾನ್ನಿಧ್ಯ ಎಂಕಂದು ಬರ್ತ್ಡೇ ಗಂಜಿ ಗ್ರೀಟಿಂಗ್ ಕಾರ್ಡ್ ರೆಡಿ ಮಲ್ದೊಂದುಲೆ ಹ್ಯಾಪಿ ಬರ್ತ್ಡೇ ಅಮ್ಮ ಮಲ್ದೊಲೆ ಐಟ್ ಒಂಜಿ ಗೊಂಬೆದ ಶೆಂಡಿದುಲೆ ಎನ್ನ ಜುಟ್ಟಿಗೆ ಅಂಚ ಹ್ಯಾಪಿ ಬರ್ತ್ಡೇ ಅಮ್ಮ ಮೆನಿ ವಿಶ್ ಹ್ಯಾಪಿ ಬರ್ತ್ಡೇ ಎಂದು ಬರೆದು ಒಂಜಿ ಕೇಕ್ದ ಚಿತ್ರ ಬುಡ್ಪದ ಯೂಟ್ಯೂಬ್ ಇಂದು ಮಲ್ದೋಳು ಅಂಚ ಮಸ್ತ್ ಕ್ರಿಯೇಟಿವ್ ಆದಿ ಮಲ್ದೋಳು ಇತ್ತೆದ ಕರೆಂಟ್ ಎನ್ನ ಎಂಚ ಸಿಚುವೇಶನ್ ಅಂಚನೆ ಲಾಸ್ಟ್ ಗ್ರಾಡ್ ರೋಸ್ ಮಾರ್ ಲೈಕ್ ಮಲ್ದೋಳು ಇಲ್ಲರ್ದ ಭತ್ತದ ಮೂಲು ಇದು ವೀಕ್ ಹೆಟ್ಟೆಣ್ಣಿದ್ರೆ ವೀಕ್ ಏನಾಗ ಗಮ್ಮತ್ತವಳು ಗೊಬ್ಬರ ಬೋಡು ಗೊಬ್ಬನ ಬೋಡು ಎಂದು ಬುಲ್ತೆ ಬತ್ತೆ ಪಂಡ ಜೋಕ್ಲೆಗ್ ವರ ಒಂಜಿ ಕಡೆಡ್ ಗೊಬ್ಬುನ ನಮ್ಮ ಮಗಳು ಕೇಂದ್ರ ಬಂದು ಎತ್ತುಗೊರಿಯ ಬಂದಾಂಡ ಮೊಕ ಮಾತ ಕಡೆ ಇಟ್ಲವು ಆ ದಿನ ಮಿನಿ ನಮ್ಮ ಪಿದೆ ಪೋಯ ಅಲ್ಪ ಗೊಬ್ಬುನ ಮಿನಿ ಉಂಡು ಬಂದಾಂಡ ಅವಲ ಬೋಡೆ ಏಪಲ್ಲರ ಗೆತೊನ್ಪಿನ ಹಣ ಮಲ್ಲೆಜ್ಜಿ ನಮ್ಮ ಅಂಚಿಂಜಿ ಪೋನಾಗ ಗೊಬ್ಬುನ ಮಾರ್ಗದ ಬರಿಟ್ ಅಂಗಡ್ದ ಬರಿಟ್ ಪೂರ ದೀಪೇರು ಒಂಜಿ ಲಾಲಿಪಾಪ್ ಉಡ್ಲ ಗೊಬ್ಬುನ ಒಂಜಿ ವಸ್ತು ದೀಪೇರು 5 ರೂಪಾಯಿದ ಲಾಲಿಪಾಪ್ನ ಎಡ್ಡೊಂಜಿ ಗೊಬ್ಬುನ ವಸ್ತು ದೀತ ಅವೇನು 25 ರೂಪಾಯಿಗೆ ಮಾರ್ನ ಇತ್ತೆ ಬೈದಂಡು ಅಂಚ ಗೊಬ್ಬುನ ಬೋಡಂದು ಬುಲ್ತೆ ಬೊಕ್ಕ ಗಾಡಿ ಬತ್ತ ಒಂಚೂರು ಕಡೆಗೆ ಸಮಾಧಾನ ಇಲ್ಲ ಬತ್ತದ್ಲ ಒಂಚೂರು ಅವೇ ನೆನಪಾದು ಬುಲ್ತದ ಕಡೆಗೆ ಜೆತ್ತೆ ಅಂಚೆತ್ತೆ ಅದನ್ನ ಕಾಂಡೆ ದೇವಸ್ಥಾನ ಹೋಗಿ ನಾವು ಒಂದು ನನ್ನ ಕೊಂಟು ಮಾತಾಡ್ತಾರೆ ಉಂಡು ದೊಂಬಂತೂ ಭಾರಿ ಚೋಟಿ ಉಂಡು ಮೂಲು ಇದು ಗುಡ್ಡದ ದೊಂಬು ದೊಟ್ಟಗೂ ಗಾಳಿಲ ಬೀಜನೂ ಉಂಡು ಅಂಚದ ಅದನ್ನ ಗಿತ್ತೆ ಬಯ್ಯಾಡ್ ಸ್ಪೆಷಲ್ ಬಿರಿಯಾನಿ ಮಲ್ಪಗ ಬಂದು ಪಂತೇರು ಮಲ್ಪಲ ಬಿರಿಯಾನಿ ಮಲ್ಪಲ ಅಂದು ಅಂಚದು ಮಸ್ತ್ ಸಮಯ ಅಂಡು ಬಿರಿಯಾನಿ ಮಲ್ಪಂದೆ ಹೋಟೆಲ್ದ ಮತ್ತು ಬಿರಿಯಾನಿ ತಿನ್ಪಿಲ್ಲೆಜ್ಜಿ ಅವಳ ಭಾರಿ ಕಮ್ಮಿ ಏಪಲ ಅಂಚ ಏಪಲ ಮಂಡ ಭಾರಿ ಅಪರೂಪ ಇಂದೆ ಪನಲ್ಲಿ ಅಂಚ ಇಲ್ಲಡೆ ಕಾಣತ್ತದ ಮಲ್ತು ತಿಂಡನಿ ಒಂಥರ ಸಮಾಧಾನ ಅಂಚ ದಿನಿ ಬಿರಿಯಾನಿ ಅಲ್ಪಗ ಬಂದು ಅಂತೀರ ಅಂಚ ಅದು ಕನ್ನರೆ ಪೋತೀರ ಅಮ್ಮೆ ಮಕ್ಕಳು ಏಕ ಮಾತ ರೆಡಿ ಮಲ್ಪೊಡು ನಾನು ಅಮ್ಮನ ಬಲೆ ಬಂದೆ ಬರ್ಪೇರಿಜ್ಜ ಗೊತ್ತುಜ್ಜಿ ಬೈದೆರಡ ಖುಷಿ ಆಪುಂಡು ಅಮ್ಮಲ್ಲ ಬೈದೆರಡ ಅಂಚ ಫೋನ್ ಮಾಡ್ತಂದು ಇರ್ತಂದು ಇಚ್ಚೇರಿ ಏನು ಅಲ್ಪನ ಗೊತ್ತಾವಂದು ಇಚ್ಚಿತ್ತು ಚಾಲ ಹೆಂಗೆ ಬಡ್ಡೆ ವಿಶ್ ಮಲ್ತಾನ ಹಾಂ ಬಡ್ಡೆ ಬೇನಿ ಹೆಂಗೆ ವಿಶ್ ಮಲ್ತಾನ ಮೇ ಹಾಂ ನಾ ಬಡ್ಡೆ ವಿಶ್ ಮಲ್ಪ ಸೆಕೆಂಡ್ ಕೋರ್ ಹೆಂಗೆ ಸೆಕೆಂಡ್ ಕೋರ್ ಹಾಂ ಬೇಗ ವಿಶ್ ಮಲ್ಪು ಯಾನಿಜಿನಿಕ್ ಬೊಕ್ಕದಾಲ ಬಿರಿಯಾನಿದು ಎಲ್ಲುಲ ಕೊರ್ಪುಜಿ ಕೋರಿದು ಎಲ್ಲುಲ ಕೊರ್ಪುಜಿ ಕೋರಿ ಮಲ್ಪುವೆ ఒక 5 ಎಲ್ಲುಲ ನಿಕ್ಕ ಕೊರ್ಪುಜಿ ವಿಶ್ ಮಲ್ಪು ಹಾಂ ಹ್ಯಾಪಿ ಬರ್ಡೇ ಒಂದು ವಿಶ್ ಮಲ್ಪು ಬೇಗ ವಿಶ್ ಮಲ್ಪು ಬೇ ಕೈ ಕೊರು ಹಾಂ ಕೈ ಕೊರು ತೋ ಆಗುಲು ಏನಾದ್ರು ಸಬ್ಸ್ಕ್ರೈಬರ್ ನಗುಲು ತೂಪೇರು ಹಾಂ ಬೇಗ ಕೊರು ಮೊಕ ಆಗುಲು ಪನ್ಪೇರಿ ಇನ್ನು ಮೋಕೆದ ನಾಯಿಗೆ ಸೆಕೆಂಡ್ ಮಲ್ಪರಿ ವಿಶ್ ಮಲ್ಪರ ಎಲ್ಲಾರು ಪೂಜೆ ಅಂದು ಕೊರು ಬೇಗ ಹಾಂ ಕೊರಿಯಾ ಕೈ ಕೊರಿಯಾ ಒಂದು ಕೈ ಕೊರ್ಪುಜನ ಕೋಪನಾ ಓ ಓ ಕೋಪ ಓ ಅಪ್ಪನ ಕೊರು ಕೈ ಕೊರು ಕೈ ಹಾಂ ಕೊರು ಒಂದು ಕೈ ಅಯ್ಯಯ್ಯ ಪೋ ಎಂಕಿ ಬರ್ಚಿ ಓ ಬಡ್ಡ ಹೆಂಗೆ ವಿಶ್ ಮಲ್ಪು ಮೇ ಬಡ್ಡೆ ಹೆಂಗೆ ವಿಶ್ ಮಲ್ಪು ಹ್ಯಾಪಿ ಬರ್ಡೇ ಪನ್ನ ವಿಶ್ ಮಲ್ಪು ಕೈ ಕೊರು ವಿಶ್ ಮಲ್ಪು ಬಡ್ಡೆ ವಿಶ್ ಮಲ್ಪು ಎಸ್ ಬಡ್ಡೆ ಹೆಂಗೆ ವಿಶ್ ಮಲ್ಪೆ ಈ ವಿಶ್ ಮಲ್ಪು ಹಾಂ ಬಡ್ಡೆ ಹೆಂಗೆ ವಿಶ್ ಮಲ್ಪು ಬಡ್ಡ ಕೈ ಕೊರು ತೂಲ ಮೇ ತೂಲ ನಾಯ್ದ ಮಗ್ಗ ತೂಲ ಹೆಂಗೆ ಸೆಕೆಂಡ್ ಕೊರ್ ಈ ಕೊರು
ಕೊರು ಮಂಡಿ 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 ಕೊಂಚ ಕುಟ್ಟಿ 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 ಕೊರಟಿಕ್ಕು ನಿನ್ನ ಮಂಡಿಗೆ ಕುಟ್ಟಿ ಕೊರು ಚಾರ್ಲಿ ಭಾರಿ ಮೇಲೆ ಹಾಕ್ತು ಅದಮ್ಮ ಚಾರ್ಲಿ ತೆಮ್ಮಂತೂ ಶುರು ಅದು ಮಸ್ತ್ ದಿನ ಅಂಡ ತೆಮ್ಮ ಶೀತ ಹಬ್ಬ ತೆಮ್ಮ ಲತ್ತದಂತೂ ತಿಗಲೆ ಅರ್ಧ ತೆಮ್ಮಡಿ ಕಫಟ್ ತಿಗಲೆ ಮೇಲೆ ಹಾಕೊಂಡು ಎಂಚಿನ ಕಫ ಎಂಚಿನ ತೆಮ್ಮ ಮರ್ದಿಗೆ ತೊಂಡ ಡಾಕ್ಟರ್ ಒಂದು ಪೇರು ಬೇಗ ಕಮ್ಮಿ ಆಪುಜಿಂದು ಎಂಕಂದು ಮರ್ದಲೆ ಇಷ್ಟ ಇಜ್ಜಿ ಬಟ್ ಇತ್ತೆ ಇಂಜಿ ಕೇನ್ನಾಗ ಮರ್ದಿಗೆ ತನಂದೆ ಕೇರ್ಲೆಸ್ ಮಲ್ಪಂದೆ ಪರೆಗ್ಲ ಪೋಡಿಗೆ ಹಾಕು ಆಯ್ತಾ ಬೋಡಿಗೆ ಎಡು ಮರಣಿ ಮರ್ದಕ್ಕೆ ಅಂತೆ ನಮ್ಮ ಏತು ಪೋಡಿಗೆ ಮಲ್ತದ ದಾದ ನಮ್ಮ ನೆಟ್ಟು ಏನ ಬರೀ ಉಂಡ ಅವೇ ಆವೋಡು ಅಂಚ ಕೇರ್ಲೆಸ್ ಮಲ್ತಂಡಲ್ಲ ಆತಿ ಕೇರ್ಫುಲ್ ಆದಿತ್ತನಲ್ಲ ಆತಿ ಏನ ಆವರಂಡುದಲ್ಲಿ ಅವೇ ಆಪಿನಿ ವಿದಿತ ಗೊಬ್ಬುದ ಮಿತ್ತು ನಮ್ಮದ ಆಲತ್ ದಾದನ್ಪರ್ ಜೀವನಡು ನಮ್ಮ ಕಿಂಜ ವಿಷಯಡು ಖುಷಿ ಪಡೆಯೊಂಡ ಅವೇ ಮಲ್ಲ ಖುಷಿ ದಾಯಪನ್ನಕ್ಕೆ ಕೆಲವರಿಗೆ ಈ ಕಿಂಜ ಖುಷಿಯಿಂದ ಎಂಜಾಯ್ ಅನ್ಬಾರ ಬರ್ಪುಚಿ ಆಗಲಿ ಏತೇ ಮಲ್ಲ ಖುಷಿ ತಿಕ್ಕುನಲ್ಲ ಆಗಲಿಗೆ ಅವು ಎಂಜಾಯ್ಮೆಂಟ್ದ ವ್ಯಾಲ್ಯೂ ಗೊತ್ತಿಜ್ಜಿ ಅಂಚ ಅದು ಹೆಂಗಂತೂ ಕಿಂಜ ವಿಷಯ ಪಂಡ ಕೆಲವೊಂಜಿ ದೇವಸ್ಥಾನ ವಿಸಿಟ್ ಮಲ್ಪೋಡು ಅವೇ ಒಂಜಿ ಒಂಥರ ಖುಷಿ ಪಂಡ ನಮ್ಮಕ್ಕೆ ಒಂಜಿ ಇಷ್ಟ ಉಪ್ಪುಂಟಲ್ಲ ಒಂದು ದೇವಸ್ಥಾನ ಪೋಪಿನಾನೆ ಒಂಜಿ ಒಂಥರ ಖುಷಿ ಅಂಚ ಕೆಲವೊಂಜಿ ದೇವಸ್ಥಾನ ಪೋಡ್ ಬಂದು ಕೆಲವೊಂಜಿ ಪೆಂಡಿಂಗ್ ಉಂಡು ಈ ಬರ್ಪನ ಗೊತ್ತುಜಿ ಪೋಪಿನ ದಿನ ದೇವಸ್ಥಾನಗೂ ಗಾಳಿ ಅಂತೂ ಬಾರಿ ಲಾಯ್ಕ್ ಬೀಜೊಂದುಂಡು ಇದು ಒಂಜಿ ವಿಡಿಯೋಲ ಕ್ಯಾಪ್ಚರ್ ಆವೊಂದುಂಡು ಯಾನೊಂಜಿ ನಿಗಳ್ಳ ಪಂದಿತ್ತದ ಅದನ್ನಾಗ ನೆಕ್ಸ್ಟ್ ವೀಡಿಯೋಡ್ ಯಾನ್ ಪಂದ್ಪೆ ನಿಗಲಿಗೆ ದಾಯಿಗೆ ಯಾನು ಸುಮಾರು ದಿನ ವೀಡಿಯೋ ಮಲ್ದಿಜ್ಜಿ ದಾದನ್ನಾಗ ಯಾನು ಬ್ಲಾಗ್ ಮಲ್ತೊಂದಿತ್ತಿಲ್ಲಕ್ಕನಿ ಯಾನು ಇಂಚಪ್ಪ ಒಂಜಿ ಇಂಚಪ್ಪ ಪಂಡ ಒಂಜಿ 3 ತಿಂಗಳು ಜಾಸ್ತಿ ಆಂಡ್ ಸ್ಟಿಚ್ಚಿಂಗ್ದ ಬೇಸಿಕಡ್ ಒಂಜಿ ಸ್ಟಿಚ್ಚಿಂಗ್ ಕಲ್ಪುಗ ಬಂದು ಎನ್ನೊಂದಿತ್ತೆ ಏರಾಂಡಲ್ಲ ಪನ್ಪೇರ ಒಲ್ಪ ಜಾಯಿನ್ ಆಪಿನಿ ಏನ ಇಂಚಿನ ಬಂದು ಒಂಥರ ಕನ್ಫ್ಯೂಷನ್ ಆವೊಂದಿತ್ತು ಬೊಕೊಂಥರ ಬೇಜಾರ್ಲಿತ್ತು ನಮ್ಮೊಂಥರ ಏರಾಂಡಲ ಇಂಚ ಗೊತ್ತುಡು ಇಂಚ ಉಂಡು ಅಂಚ ಇಂಚ ಪಂಡ ಲೆತ್ತೊಂದು ಪೋದು ನಮ್ಮನಂತರ ಜಾಯಿನ್ ಮಲ್ತೇಡು ಒಂಥರ ಖುಷಿ ಆಪುಂಡು ಬಟ್ ಪನ್ಪಿನಾಗುಲಾಂಡಲ್ಲಿ ಕಮ್ಮಿ ಐಟ್ಲ ಒಂಜಿ 2 ಜನ ಪಂಡೆರಡಲ್ಲ ಅಗ್ಲಿಗ್ಲ ಅಗಲೊಂಜಿ ಪರ್ಸನಲ್ ಉಪ್ಪುಂಡು ಪ್ರಾಬ್ಲಮ್ ಪಂದ್ ಯಾನು ಎಂಕ ಅವು ಕೊಡೋರಿಯಡ ಹೆಲ್ಪ್ಗೆ ತಂದು ಪೋಯ್ ಪಂದಾಂಡಲ್ಲ ಬೊಕ್ಕ ಎಂಕೊಂಥರ ಗಿಲ್ಟಿ ಫೀಲ್ ಆಪುಂಡು ಅದು ಬನ್ನಾಗ ಅಗುಲು ಒಂಜಿ ದಿನ ಪಂಡ್ರಲ್ಲಿ ಏನಾಡ್ದು ಹಾಲು ಇಂಪ್ರೂವ್ ಆಯಲು ಮಿತ್ತು ಬತ್ತೋಲು ಏನಾಡ್ದು ಅವು ಅಂಚ ಪನ್ಪಿನಾಗಲಿಡ್ದು ಎಂಕೊಂತ ಆಪಿನೆಜ್ಜಿ ನಿಸ್ವಾರ್ಥವಾದ ಹೆಲ್ಪ್ ಮಲ್ಪನಾಗಲು ಉಪ್ಪುರು ಕೆಲವೇರು ಮಾತೆರ್ಲ ಅಂಚ ಉಪ್ಪುಜೇರು ಐಕೋಸ್ಕರ ಎಂಕ ಇಷ್ಟ ಆಪುಜಿ ಇತ್ತದ ಕಾಲಡಿ ಏರೇರು ಎಂಚೆಂಚಂದ್ಲ ಪನ್ನರೆಗೆ ಆಪುಜಿ ಏರೇರ ಮನಸ್ಸಡು ಏನೇನ ತಿರ್ಗುಂಡು ಬಂದು ಅಂಚೆ ಯಾನು ಏನೊಂದು ಉಪ್ಪುನಾಗ ಒಂಥರ ಫ್ಲ್ಯಾಶ್ ದಲ್ಕನಿ ಇಂಕೊಂಜಿ ಮ್ಯಾಪ್ ಸರ್ಚ್ ಮಲ್ತೆ ಗೂಗಲ್ ಮ್ಯಾಪ್ ಸರ್ಚ್ ಮಲ್ತದ್ದು ನಿಯರ್ ಒಲ್ಪಂಡ ಸ್ಟಿಚ್ಚಿಂಗ್ದ ಉಂಡ ಬಂತು ಅನ್ನಾಗ ಎಂಕ ಮೂಡುಬಿದ್ರೆಡು ಅಗರಿ ಎಂಟರ್ಪ್ರೈಸಸ್ ತಲ್ಪ 3rd ಫ್ಲೋರ್ಡು ಕೋರ್ಸ್ ಉಂಡು ಬಂದು ಎಂಕೊಂಜಿ ಬತ್ತುಂಡು ರಿವ್ಯೂ ಪೂರ ತೂಯೆ ಜಾಯಿನ್ ಆಯೆ ಸೀದಾ ಪೋಯೇ ಜಾಯಿನ್ ಆದೆ ಬತ್ತಿನ ಅಂದ ದಿನ ಅಡ್ಮಿಷನ್ ಆದೆ ಬತ್ತಿನ ಬೊಕ್ಕ ಶನಿವಾರದಾನಿ ಪೋಯಿನಿ ಅಡ್ಮಿಷನ್ ಮಲ್ತೀನಿ ಬೊಕ್ಕ ಸೋಮವಾರದಾನಿ ಕ್ಲಾಸ್ ಸ್ಟಾರ್ಟ್ ಮಲ್ತೆ ಕ್ಲಾಸ್ ಸ್ಟಾರ್ಟ್ ಮಲ್ತೆ ಪೋಯಿನಿ ಸ್ಟಿಚ್ಚಿಂಗ್ ಬಂದು ಬಟ್ ಅವಳು ಇಂಕ ಕೋರ್ಸ್ ಕೆಲವೊಂಜಿ ತೂವನಾಗ ಕಲ್ಪುನ ಮನಸ್ಸಿತ್ತುಂಡ ನಮ್ಮ ಮಾತಲ ಕಲ್ತೊಂದು ಪೋವೊಲಿ ಪನ್ಪಿನೇಕ್ ಯಾನು ಇಂಚಲೊಂಜಿ ಕಲ್ತೊಂದು ಪೋಪೆ ಆಯ್ತೊಟ್ಲ ಪಂದು ಎನ್ನಿಯ ಅಂಚ ಸ್ಟಿಚ್ಚಿಂಗ್ ತೊಟ್ಟುಗು ಕೆಲವೊಂಜಿ ಕೋರ್ಸ್ ಆಯ್ತೊಟ್ಟುಗು ಅವೈಲೇಬಲ್ ಇತ್ತು ಕಮ್ಮಿ ಬಜೆಟಡ್ ಈ ಒಂಜಿ ಕೋರ್ಸ್ ನಿಕ್ಲೆಗ್ ಉಂಡು ಇತ್ತಿತ್ತ ತಿಂಗೋಲ್ ಬಂದಿರ್ ಅಂಚ ಜಾಯಿನ್ ಆಯೆ ಅಂಚ ಸ್ಟಿಚ್ಚಿಂಗ್ ಅಂಚನೆ ಕೆಲವೊಂಜಿ ಕೋರ್ಸ್ ಆಯ್ತೊಟ್ಟುಗು ಹಿಂಗೆ ತಿಕ್ಕೊಂಡು ಈ ಫ್ಯಾಬ್ರಿಕ್ ಪೇಂಟಿಂಗ್ ಆವಡು ಎಂಬ್ರಾಯ್ಡರಿ ಆವಡು ಬೊಕ್ಕ ಆರಿ ವರ್ಕ್ ಸ್ಟಿಚ್ಚಿಂಗ್ ಕ್ರಾಫ್ಟ್ ಬೊಕ್ಕ ಏನ ಮೆಹಂದಿ
ಇಂಚ ಮಾತ ಇಟ್ಟು ಕೋರ್ಸ್ ಉಂಡು ಬಂದಾಗ ನಾನು ಜಾಯ್ನ್ ಆಯೆ. ಹೆಂಗಂತೂ ಕ್ರಿಯೇಟಿವ್ ಆದ ಉಪ್ಪುನ್ ಪಂಡ ಹೆಂಗೆ ಇಷ್ಟನೇ, ಡ್ರಾಯಿಂಗ್ ಅವನ್ ಪುರ ಹೆಂಗೆ ಇಷ್ಟನೇ ಅಂಚ ನಾನು ಜಾಯ್ನ್ ಆಯೆ. ಎನ್ನ ಕಂಡನಿಲ್ಲ ಹೆಂಗೆ ಸಪೋರ್ಟ್ ಮಲ್ತೇರು. ಆ ರೇಪಲ ಬಂದ್ಪಿನಿ ಇಲ್ಲಡು ಕುಳ್ಳ ಆಪುಜಿ ಅಗುಲ್ ದುಮ್ಕನ ಪೇರು ಮೊಗುಲ್ ದುಮ್ಕನ ಪೇರು ಒಂದೇನು ಮಾತ್ರ ಬುಡ್ಲ ನೆಕ್ಕ ದುಂಪು ಓರಂಡ ಇದು ಪೋಲ ಇಂದೆನ್ನ ಕಂಡನಿ ಒಂಜಿ ವಿಷಯ ಮಸ್ತ್ ಸಪೋರ್ಟ್ ಮಲ್ಪೇರಾರು. ಅಂಚ ಅದು ಆ ಧೈರ್ಯಡಿ ನಾನು ಕ್ಲಾಸ್ ಅಡ್ಮಿಷನ್ ಆಯೆ. ಅಂಚ ಪನರೆಗ್ ದಿನ ನಮ್ಮ ಒಂಚೂರು ದುಂಬಿರ ತೋಡಾಪುಂಡು ದಾಯ್ ಪನ್ನಾಗ ನಮ್ಮ ಕೆಲವೊಂಜಿ ಕಲ್ಪು ಬಂದು ಸುರುಟೆ ಪಂಡ ಬೊಕ ನಮಕ್ ಅವೈತ ಮಿಟ್ಟು ಇಂಟ್ರೆಸ್ಟ್ ಕಮ್ಮಿ ಆಪುನ್ಗೆ ಅತ್ತೆ ಹಿಂಗಂತೂ ಬೇಗ ಆಪಿನಂಚ ಯಾಕೋಸ್ಕರ ನಾನು ಅವೇನು ಈತು ದಿನ ಲೇಟ್ ಮಲ್ತೆ ದಯಪನ ಮಾತಿರ್ಲ ನಿಷ್ಕಲ್ಮಶವಾದ ಮೋಕಿ ತುಷ್ಪವೇರು ಬಂದು ನಮ್ಮ ಎನ್ನು ಅದೇ ಅವು ಪಕ್ಕಡೆ ಕೆಲವೇರು ಇದು ನಮಗೆ ಸಪೋರ್ಟಿವ್ ಆದಿಪ್ಪೇರು ಇದು ಸಪೋರ್ಟ್ ಮಲ್ಪೇರು ಕೆಲವೇರು ಉರಿಪು ನಗುಲೊಪ್ಪೇರು ಒಬ್ಬ ಮೂಲನ ಕಲ್ತದ ಎಂಚನ ಅಂಚನ ದಯಪನ್ನಾಗ ಕೆಲವೇರಿಗೆ ನಮ್ಮ ಹಿರಿಯಕ್ಕಲೆಂತ ಉಂಡ ಆಯ್ಜಿಡ ನಮಂತ ಉಂಡಲ್ಲ ಆಪುಜಿ ಇತ್ತ ನಮಂತ ಉಂಡ ಆಯ್ಜಿಡ ನಮ್ಮ ಜೋಕ್ಲೆಂತ ಉಂಡಲ್ಲ ಆಪುಜಿ ಅಂಚಿನ ಅಗುಲುಪ್ಪೇರು ಒಂದು ಸೈಡ್ ಬೊಕೊಲ್ ಸೈಡ್ ನಮ್ಮ ಹಿರಿಯಕ್ಕಲೆಂತ ಉಂಡ ನಮಂತ ಉಂಡ ಮಸ್ತ್ ಇಷ್ಟಪಡ್ಪೇರು ಅಂಚ ನಮಂತ ಉಂಡ ನಮ್ಮ ಜೋಕ್ಲೆಂತ ಉಂಡ ಇಷ್ಟಪಡ್ಪೇರು ಅಂಚಿನ ಅಗುಲುಪ್ಪೇರು ಅಂಚಿನ ಕೆಟಗರಿ ಇಪ್ಪುಂಡು ಕೆಲವೇರು ಏನೆನ್ಪೇರು ಆಕಸ್ಮಿಕ ಇದೆ ಯೂಟ್ಯೂಬ್ ಕೆಲವೇರು ಎಂಕ್ ಪರಿಚಯ ಆತರ್ತಲೆ ಅಗುಲು ಮಾತಂತರ ಏರಾದಾನೆ ಗುರ್ತ ಇಜ್ಜಿ ಅಗುಲು ಇದು ಸಪೋರ್ಟ್ ಮಲ್ಪೇರು ಗುರ್ತಲ ಇಜ್ಜಿ ಅರ್ಥಲ ಇಜ್ಜಿ ದಾಲೆಜ್ಜಿ ಬಟ್ ವೀಡಿಯೋ ತೋದು ಅಗುಲಿಗೆ ಇಂಚಿನ ಹಾಲು ಒಂಜಿ ಇದು ನೆಟುಳ್ಳಲ ಹಾಲು ಎಡ್ಡೆ ಆವಡು ದುಂಬರಡು ಪನ್ಪಿನ ಕುಲ್ಲೊಲ್ಲೇರು ಅದಕ್ಕೋಸ್ಕರ ನಮ್ಮ ಈತ ಜನತನ ಡುಟ್ಲ ಆ ಒಂಜಿ ಪರ್ಸ್ನಲ್ಗೋಸ್ಕರ ನಮ್ಮ ಒಂಚೂರು ಪಿರ ಮಲ್ತದ ಪನ್ನಾಗ ಅವು ಒಂಥರ ಅಂಚಿನ ಪರ್ಸ್ನಾಲಿಟಿ ನಮ್ಮ ಸೈಯಡ್ ಪಡ ಅಗಲೇನಿನ ಗೆನ್ಪುನಿಂದ ನಮ್ಮ ಎನ್ನುಂಡಲ್ಲ ಬಟ್ ಅಗಲೇರ್ದೆ ನಮಗೆ ಮಸ್ತ್ ತೊಂದರೆಗಳು ಆಪಿನ ಜಾಸ್ತಿ ಇದೇನ ಪರ್ಸ್ನಲ್ ಲೈಫ್ ಆಯ್ನಿಕ್ಯಾನು ಏನು ಅರ್ಥ ಮಲ್ತೊಂದೆ ಅಂಚೆ ಇಂಕ್ ಪಂತೇರು ಏನ ಬೇಲೆ ಮಲ್ಪುವಡಲ್ಲ ಎರಡರ ಪನೋಡ್ಚಿ ಆ ಬೇಲೆ ಸಕ್ಸಸ್ ಆಯ್ಬೊಕ್ಕ ಪನ್ಲ ಬಂದು ಅದಕ್ಕೋಸ್ಕರ ತೂಕ ಅಂಚನೆ ಆಪಣ ತೂಕಂದು ಅಂಚ ಪನರೆ ಪೋಂದಿನೇಟ್ ಕೆಲವೊಂಜಿ ಕಲ್ಪುನ ಪೊರ್ಲುಡು ಕೆಲವೊಂಜಿ ಕೋರ್ಸುನು ಕಲ್ತೊಂದುಲ್ಲೆ ಅಂಚ ನನ್ನೆಲ್ಲ ಕಲ್ಪರೆ ಉಂಡು ಅಂಚ ಪಂತಜಿ ಬಂದು ಬೇಜಾರು ಮಲ್ಪೊಡ್ಚಿ ಅಂಚ ಅದು ವ್ಲಾಗ್ ಮಲ್ಪರೆಗ ಆತಜಿ ವ್ಲಾಗ್ ಮಲ್ದೆ ಬಟ್ ಏನನ್ನಾಗ ಇಂಕ ವ್ಲಾಗ್ನ ಅಪ್ಲೋಡ್ ಮಲ್ಪರೆ ಆತಜಿ ಅಪ್ಲೋಡ್ ಒಳ್ಳೆ ವೀಡಿಯೋ ಮಲ್ದಿನ ಡಿಲೀಟೇ ಮಲ್ತ್ಬಿಡೈತೆ ಎಡಿಟ್ ಮಲ್ಪರೆ ಆ ಒಂದು ಏಪೇಪದ ವೀಡಿಯೋ ಎಂಚಿನ ಬಾಡ್ಲು ಬಂದು ಆ ಒಂದು ವಿಷಯಗೋಸ್ಕರ ವೀಡಿಯೋ ಬರೋನಿತ್ತಜಿ ಅಂಚದು ಅದೇದಿದ್ದು ಸಾರಿ ಅಂಚನೆ ವೀಡಿಯೋ ಏತಾಪಣ ಆತು ವೀಡಿಯೋ ಮಲ್ತದ ಶೇರ್ ಮಲ್ಪರೆ ತೂಪೆ ಅಂಚನೆ ನಾನು ಏನೇನ ಕೋರ್ಸು ಎಂಚ ಮಲ್ದೆ ನೆಕ್ಸ್ಟ್ ವೀಡಿಯೋ ಕೋರ್ಸ್ ಓದುಡು ನಾನು ಶೇರ್ ಮಲ್ಪೆ ನಿಗಲಿಗೆ ಅಂಚ ಪನೊಂದು ವೀಡಿಯೋ ಕಂಟಿನ್ಯೂ ಮಲ್ಪೆ. ಗೀ ರೈಸ್ ಬೊಕ್ಕ ಏನೇ ಹೆಲ್ಪ್ ಪಡ್ಚಿವಿನಿ ಎನ್ನ ಗೀ ರೈಸ್ ಬೊಕ್ಕ ಒಂದು ಏನನ್ಪಿನಿ ಗ್ರೇವಿ ಚಿಕನ್ ಗ್ರೇವಿ ರೆಡಿ ಆತನು ಎಂಚ ಆತನು ಗೊತ್ತುಜಿ ನಾನು ಉನ್ನಾಗ ಟೇಸ್ಟ್ ಗೊತ್ತಾಗ್ತದೆ. ದಾದ ಪನ್ನಗೆ ಎನ್ನ ಮಗಲಂತೂ ಮಸ್ತ್ ಖುಷಿ ಇಟ್ಟು ಪಾಪ ಅರೇಂಜ್ಮೆಂಟ್ ಮಲ್ತೊಂದು ಟೇಬಲ್ ಪೂರ ರೆಡಿ ಮಲ್ತದ ಅಮ್ಮ ಎಂಕಲ್ನ ಬರ್ಡೇಗೆ ಮಾತ್ರ ರೆಡಿ ಮಲ್ಪಿರತ್ತೆ ಇನ್ನು ಆನೆ ಮಲ್ಪೆ ಬಂದು ಅಂಚ ಈ ಬರ್ತ್ಡೇ ಈ ಸೆಲೆಬ್ರೇಷನ್ ಒಂದು ಪೂರ ದಾಲ ಹತ್ತದ ದಯಪನ್ನ ಜೋಕುಲೆಗೋಸ್ಕರ ಮಾತ ಮಲ್ಪುನ್ ಬಂದು ಆತೆ ದಯಪನ್ನ ಜೋಕುಲ್ನ ಖುಷಿ ನಮ್ಮ ಖುಷಿ ಬಂದು ಅಂಚ ಬರ್ತ್ಡೇ ಒಂದು ಮಾತ ನಮಕ್ ದಾಲ ಮ್ಯಾಟ್ರ್ ಹತ್ತು ಜೀವನಡು ಖುಷಿ ಆದಿತ್ತಂಡ ಪ್ರತಿದಿನಲ ನಮಕ್ ಎಡ್ಡೆ ದಿನನೇ ಅಂಚ ಅದು ಬರ್ತ್ಡೇ ಅವಡು ಎಂಚಿನೇ ಅವಡು
ಮೇಯ್ನ್ ಅದು ಜೋಕ್ಲೆಗೋಸ್ಕರ ಸೆಲೆಬ್ರೇಷನ್ ಜೋಕ್ಲೆನ ಮನಸ್ಸಿಗೆ ಬೇಜಾರ ಬಲ್ಲಿ ಎಂಕಲ್ಲ ಬರ್ತಡೇ ಎಂಕುಲು ಅಮ್ಮ ಪಪ್ಪ ಸೆಲೆಬ್ರೇಷನ್ ಮಲ್ಪರೆ ಅಮ್ಮನ ಪಪ್ಪನ ಮಲ್ಪೊಡು ಬಂದಾಗಲೇ ಆಸೆ ಅಂಚಾದ ಬರ್ತಡೇ ಕೇಕ್ ಕಟ್ ಮಲ್ತದು ಎಂತ ಇನ್ನ ಫೇವ್ರೇಟ್ ಬಟರ್ ಸ್ಕಾಚ್ ಫ್ಲೇವರ್ದ ಕೇಕ್ ಕಲದಿತ್ತರೆ ಎನ್ನ ಕಂಡನಿ ಅಂಚ ಇನ್ನಿತ ಒಂಜಿ ಬರ್ತ್ಡೇದ ಒಂಜಿ ಕೇಕ್ ಕಟ್ಟಿಂಗ್ಲ ಆಂಡ್ ಎನ್ನ ಬರ್ತ್ಡೇ ವಿಶ್ ಮಲ್ತಿನಗ್ಲೆ ಮಾತೆರೆಗ್ಲ ಮಸ್ತ್ ಸೊಲ್ಮೇಲು ಈ ಒಂಜಿ ವಿಡಿಯೋ ಮಸ್ತ್ ತಡದು ಅಪ್ಲೋಡ್ ಮಲ್ತುದಲ್ಲೆ ದಾಯಪನ್ನಗ ಹೆಲ್ತ್ ಅಂತೆ ಸರಿದ ಅಂತೆ ವಿಡಿಯೋ ಅಪ್ಲೋಡ್ ಮಲ್ಪರೆ ಆತಜಿ ಅಂಚಾದ ಈ ಒಂಜಿ ವಿಡಿಯೋ ಲೇಟ್ ಆದ ಬತ್ತಿನೇಕ್ ನಿಗಲೆಗ್ ಸಾರಿ ಕೇನಂದು ಇನ್ನಿತ ಒಂಜಿ ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮಲ್ಪ್ಲಿ ಶೇರ್ ಮಲ್ಪ್ಲಿ ಅಂಚನೆ ಕಮೆಂಟ್ ಮಲ್ಪ್ಲಿ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್ ಬೈ ಬಾಯ್.